ಮರ್ಯಾದ ಜನಗಳು ಕಾತೊಂದಿರ್ತೀರಿ ಏಪ ಅಷ್ಟಮಿ ಚೌತಿ ಮಾರನಮಿ ಬರ್ಪುಣು ಬಂದು ದೇಪನ್ನಗ ಒಂಜಿ ಗಡ್ಡೆ ದೇವರನ ಆರಾಧನೆ ಆಯ್ತು ಒಟ್ಟಿಗೆ ಭವ್ಯವಾಣಿ ಚಿತ್ತನ ಮೆರವಣಿಗೆ ತೋಜನ ಚಿತ್ತನ ಟ್ಯಾಬ್ಲೋ ತೋಡುವ ಚಿತ್ತನ ಕ್ಯೂರಿಯಾಸಿಟಿ ಪ್ರತಿಯೊಂದು ಟ್ಯಾಬ್ಲೆಟ್ ನಾವು ತಗೊಂಡು ಪೋ ಅಂಡ ಬಾಲು ಆರ್ಟ್ಸ್ ಪನ್ಪಿನ ಚಿತ್ತನ ಒಂಜಿ ಟ್ಯಾಬ್ಲೋ ಇತ್ತೆಗ್ಲ ಬರಿ ಮಲ್ಲ ಕುದರ್ ಪುಗಾರ್ತ ಪಡೆಯ ಚಿತ್ತನ ಟ್ಯಾಬ್ಲೋ ಬಾಲು ಆರ್ಟ್ಸ್ದ ಸೃಷ್ಟಿಕರ್ತೇರು ಶ್ರೀಯುತ ಬಾಲಕೃಷ್ಣ ಉಳ್ಳಾಲ ಮೇರ್ನೊಟ್ಟಿಗೆ ನಮ್ಮನಿತ ಮಾತಾಡಕಂತ ಬಾಲಣ್ಣನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ಈತು ವರ್ಷ ಒಂಜಿ ಏತ್ ಟ್ಯಾಬ್ಲೋ ಬಂದು ಪೋರಿ ಒಂಜಿ 2-3 ಟ್ಯಾಬ್ಲೋ ಮಲ್ತದೆ ಈತ ವರ್ಷ ಈ ಟ್ಯಾಬ್ಲೆಟ್ ಬಂಡಿ ಬಕ್ಕ ಅವು ತೂನಾಗ ನಿನ್ನ ಕೊಂಚ ಕತೆ ಆ ಕತೆ ನಿಕ್ಲು 10 ನಿಮಿಷ ಹತ್ರ 5 ನಿಮಿಷ ತೋಚ್ಪೋವಲ್ಲಿ ದೇವರ ಎಂಚನ ಒಂಜಿ ಸ್ಟೋರಿ ಉಂಡ ಊರೆಲ್ಲ ತೋಚ್ಪೋರು ಹೊರನ್ನ ನಂಗೆ ಸಾಧ್ಯ ಆಪುಜಿ ಐನು ಶಾರ್ಟ್ ಮಲ್ತದೆ ಒಂಜಿ 10 ನಿಮಿಷದೊಳ ಇಂಕಲ ಐನು ಊರೆಲ್ಲ ತೋಚ್ಪೋನ ಪ್ರಯತ್ನ ಮಲ್ಪೋದು ಬಾಲಣ್ಣನ ಟ್ಯಾಬ್ಲು ನಮ್ಮ ಖಾಲಿ ಕುಡ್ಲಾಡ ಮಾತ್ರ ತೋತಿನತ್ತು ಅವೇನು ಬಾಲಣ್ಣನ ಬಾಯ್ಡಕ್ಕೆ ಏನು ಬರ್ಕ ಒಡೆ ಮಾತ ಮೇರ್ನ ಟ್ಯಾಬ್ಲು ಪೋತನು ಮುಲ್ಪಡ್ದು ಬೊಂಬಾಯಿ ಮುಟ್ಟ ಪೋತುಂಡು ಈ ಮೇರ್ದಂಗ್ಲ ಕನ್ಯಾಕುಮಾರಿ ಮುಟ್ಟ ಪೋತುಂಡು ತಮಿಳ್ನಾಡು ಗೋಣಿಕೊಪ್ಪ ಚಿಕ್ಕಮಂಗ್ಳೂರು ಮಡಿಕೇರಿ ಕುಮಟಾ ಸಿರ್ಸಿ ಇಂಚಿನ ಪೂರ ಹೈದರಾಬಾದ್ ಮುಟ್ಟ ಪೋತ ಟ್ಯಾಬ್ಲು ರೆಡಿ ಮಾಡ್ಬಿರ ನಂಗೆ ಒಂಜಿ 2 ತಿಂಗಳದ ಅವೊಂಜಿ ಬಂಗ ಆಯ್ತು ಒಟ್ಟಿಗೆ ರೆಡಿ ಆಗ್ಬೇಕು ಒಂಜಿ ಮೆರವಣಿಗೆ ಹೋದವು ಬರ್ಪನಾಡು ಮುಟ್ಟ ಒಂಜಿ ರಿಸ್ಕ್ ಟ್ಯಾಬ್ಲು ಎಂಕಲಿಗೆ ಗಾಡಿ ಕುಲ್ಲವ ಗಾಡಿಗೆ ಕುಲ್ಲದು ಐನು ಎಂಕಲ್ ಪೋದು ಅವಳು ಫಂಕ್ಷನ್ ಆದ ರಿಟರ್ನ್ ಎಂಕಲ್ನ ಈ ಜಾಗೆಗೆ ಬನ್ನೇಟ ಎಂಕಲಿಗೆ ಟೆನ್ಷನ್ ಅಪ್ಪವಲ್ಲ ಹೆಚ್ಚಿಗೆ ಒಂಜಿ ಚೂರು ಫಾಲ್ಟ್ ಅನ್ನದಂಡ ಅವು ಪನ್ಪನ ಪಡಿಸಿ ಅವು ಪೆಟ್ಟುಗಳ ಆಪುಂಡು ಪೆಟ್ಟು ಆಪುನ ಸಂದರ್ಭದಲ್ಲಿ ಹೋಗ್ತುಂಡು ಒಂಜಿ ಸ್ಟಾರ್ಟಿಂಗ್ 45,000 ಕಾಸದ ಒಂಜಿ ಎಲ್ಲಿಯ ಬಜೆಟ್ ಪಾಡಿ ಅಪ್ಪ 45,000 ಪಂಡ ಇದ್ದದ ಮೊತ್ತ ಒಂಜಿ 4 ಲಕ್ಷದ ವ್ಯಾಲ್ಯೂ ಉಂಟು ಅಣ್ಣ 45,000 ಮನ್ಪೇರ್ಲ ಭಾರಿ ಬಂಗ ಆತನು ಒಂಜಿ ಬಂಗಾರ ಪುರಾಡೋದು ಇದು ಪೂರ ಪಾಡಿ ಅಪ್ಪ ಬೇರೆ ಬೇರೆ ಒಂಚೂರು ಪೋಡಿಗೆ ಜಾಸ್ತಿ ಅವು ನಮ್ಮ ಕಾಂಡ ಕೂಡ 45,000 ಮಲ್ಪೇರ ಒಂದತ್ತ ಮಾದರಿ ಬುಡ್ಚಿ ಅನ್ಕೊಂಡು ಎಂಡ ಇತ್ತಿನ ನಮ್ಮ ನಂಬಿನ ದೇವರುಲ್ಲೇರು ಅಪ್ಪೆ ಬುಡಾಯಲ್ ನಮ್ಮ ಕೈ ಬುಡಾಯಲ್ ಬಂಡ